ಹಲೋ ಹಲೋ ಮನೋಜ್ ಭಾಯ್ ನಮಸ್ಕಾರ. ಊರಿಗೆ ಬರ್ರಿ. ಯಾನು ಊರಿಗೆ ಬರ್ಪಣ ಬಿಡ್ಲಿ ಮಸ್ಕತ್ತಡ್ ಜೈ ಮೂವಿ ಪ್ರೀಮಿಯರ್ ಶೋ ಏಪ ಅವು ಪ್ರೀಮಿಯರ್ ಶೋ ಏನು ಬೇಗ ಬಂತ ಏಪ ಜೈ ಮೂವಿ ರಿಲೀಸ್ ಆಪುಂಡು ಏಪ ಜೈ ಮೂವಿ ರಿಲೀಸ್ ಆಪುಂಡು ಪಂಡ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು ಈ ರೀತಿನೇ ಪಂಡ್ಲತೆ. ಹಲೋ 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 ಈ ಜನ ತೊಂಜಿ ಮಲ್ಲ ಶೋ ಆಫ್ ಮಾರ. ರೂಪೇಶ್ ನಮಸ್ಕಾರ. ಹಲೋ ಗೌತಮ್ ಭಾಯ್ ನಮಸ್ಕಾರ. ದುಬೈದಾಗ ಮಾತಿರ್ಲಕ ತುಂಬಲಿ ನಮ್ಮ ಪ್ರೀಮಿಯರ್ ಶೋದ ಡೇಟ್ ಅನೌನ್ಸ್ ಮಾಡಿ ಬರ್ವಾಣ. ಹಲೋ ಹಲೋ ಏಪದ್ಲು ಮುಗಿಯರಿ ಚೀಚ ಅಂತ ನಾಟಕ ಪ್ರೀಮಿಯರ್ ಶೋದ ಡೇಟ್ಗೆ ಏನ ಶುರು ಮಾಡ್ತೀವಿ. ದೇವು ಇರೋನ್ ದಾದ ಬಿಲ್ಡಪ್ ಹಿ ಅವ್ಳು ದುಬೈ ಮಸ್ಕತ್ರ ದಾತ ಕಾಲ್ ಮಲ್ ತಂದುಲ್ಲೇರ್ ಮಾರೆ ಪಾಪ ಜೈತ ಪ್ರೀಮಿಯರ್ ಶೋ ಏಪನ್ ಪಂಡ್ರಬ್ ಜೈರಿ ಹಾ ಇರೋ ದಾದ ಶೋ ಲೇಸ್ ಎಲ್ಲ ಲೇಸ್ ದ ಬ್ರ್ಯಾಂಡ್ ಅಂಬಾಸಿಡರ್. ಜೈ ಮೂವಿ ದ ಫಸ್ಟ್ ಇಂಟರ್ನ್ಯಾಷನಲ್ ಪ್ರೀಮಿಯರ್ ನಡಪುಂಡು ಮಸ್ಕತ್. ಇಟ್ಸ್ ಆನ್ October 24th. ಅಂಜನೆ ಕತಾರ್ ಜೈತ ಪ್ರೀಮಿಯರ್ ನಡಪುಂಡು October 31st. ಅಂಜನೆ ದುಬೈ ನಡಪುಂಡು ಬಿಗ್ಗೆಸ್ಟ್ ಮೆಗಾ ಪ್ರೀಮಿಯರ್ ಆನ್ November 2nd. ಮಸ್ಕತ್ ದಾಗಲಿ ಟಿಕೆಟ್ ಗೋಸ್ಕರ ಈ ನಂಬರ್ ಕಾಲ್ ಮನ್ಪ್ಲೆ. ಕತಾರ್ ಟಿಕೆಟ್ ಬೋರ್ಡ್ ನಂಡ ಈ ನಂಬರ್ ಕಾಲ್ ಮನ್ಪ್ಲೆ. ಅಂಜನೆ ದುಬೈ ರೂಪ್ನಾಗ್ಲಿ ಕಾಲ್ ಮನ್ಪ್ಲೆ ಟಿಕೆಟ್ ಗೋಸ್ಕರ ಈ ನಂಬರ್ಗೆ ಹರಿ ಆಪ್. ಸೊ ರೆಡಿ ಅಲೆ ಜೈ ಪಿಕ್ಚರ್ ದ ಇಂಟರ್ನ್ಯಾಷನಲ್ ಪ್ರೀಮಿಯರ್ಗೆ ಜೈ.